ಹಾಯ್ ಹಲೋ ಗುಡ್ ಮಾರ್ನಿಂಗ್ ಮಾತೆರ್ಲ ಎಂಚೊಲ್ಲರು ಯಾನ್ ಲಕ್ಕಿಯೆ ಎನ್ನ ಇತ್ತೆ ಕಾಂಡಿದ ಟೈಮು ಎನ್ನ ಕಾಂಡಿದ ತಿಂಡಿದ ಟೈಮು ದಾದ ತಿಂಡಿ ಮಲ್ಪುನು ಮಲ್ಪುನು ಯೋಚನೆ ಮಲ್ತು ಮಲ್ತ ಮಲ್ತ ಉಪ್ಪಿಟ್ಟು ಮಲ್ಪುಗ ಅಂದಾಂಡ್ ಒಂಜಿ ಹೋಟೆಲ್ ಮಲ್ಪುನಂಚಿನ ಯೂಟ್ಯೂಬ್ ಉಪ್ಪಿಟ್ಟು ಸಿಂಪಲ್ದ ಅವು ಮಲ್ಪುಗ ಅಂದಾಂಡ್ ಇತ್ತೆ ನಿಗ್ಲೆಗ್ ಮಲ್ಪುವೆ ಸಿಂಪಲ್ ತೋಜವೆ ತುಲೆ ತೂವೊಂದು ಬಲೆ ನಿಗುಲು ಇತ್ತೆ ಯಾನ್ ಉಪ್ಪಿಟ್ಟು ಮಲ್ಪರ ಯಾನ್ ಉಪ್ಪಿಟ್ಟು ಮಲ್ಪರ ಏನ ಮಾತದೆ ತೊಂಬೆ ಗೊತ್ತುಂಡೆ ನೀರುಳ್ಳಿ ಸಿಂಪಲ್ ಮಲ್ಪುನೆ ನೀರುಳ್ಳಿ ಕಾಯಿ ಮುಂಚಿ ಒಗ್ಗರಣೆಗೆ ಬೇವ್ರೆ ಬೊಕ್ಕ ಎಣ್ಣೆ ಒಗ್ಗರಣೆಗೆ ಸಕ್ಕರೆ ಜೀರಿಗೆ ಒಗ್ಗರಣೆಗೆ ಕಡಲೆ ಎಲ್ಲ ಕಡಲೆಬೆಲ್ಲ ಒಂದು ಉರ್ದುಲ ಸಾಸ್ಮಿ ಒಗ್ಗರಣೆಗೆ ಒಂದು ಪೂರ ಒಗ್ಗರಣೆಗೆ ಒಂದು ಒಂದು ಬೊಕ್ಕ ರಡ್ಡ್ ಕಪ್ ರವೆ ದೆತ್ತೊಂದೆ ಯಾನ್ ಒಂಜಿ ದೆತ್ತೊಂದೆ ಉಪ್ಪಿಟ್ಟು ರವೆ ದೆತ್ತೊಂದೆ ಉಪ್ಪಿಟ್ಟು ರವೆ ಉಂದೇನೆ ಗೊತ್ತಾಪುನು ರಡ್ಡ್ ಕಪ್ ದೆತ್ತೊಂದೆ ಜೋಕ್ಲೆಗ್ಲ ಉಂದೆ ಬೇತೆ ಮಲ್ಪುಜಿ ರಡ್ಡ್ ಕಪ್ಪುಗೆ ಯಾನ್ ಆಜಿ ಕಪ್ ನೀರು ದೆತ್ತೊಂದೆ ತುಲೆ ಆಜಿ ಕಪ್ ನೀರು ದೆತ್ತೊಂದೆ ಉಂದೆನ್ ಯಾನ್ ಇತ್ತೆ ಮಲ್ಪುವೆ ತೂಲೆ ಬಣ್ಣಲೆ ದೀಯ ಇಂದೆ ಬಣ್ಣಲೆ ದೀಯ ಬಣ್ಣಲೆ ಬೆಚ್ಚಾಂಡ್ ಐಕ್ ಎಣ್ಣೆ ಪಾಡಿಯೆ ಎಣ್ಣೆ ಸಿಂಪಲ್ ಯಾನ್ ಪೊತ್ತೊಂಜಿ ಅವು ರವೆ ಎಡ್ಡೆ ಉಂಡು ಕಟ್ಟು ಉಪ್ಪಿತ್ತದನ್ನೇ ರವೆ ಐಕ್ ಕಡಿಪತ್ತೆ ಪಾಡಿಯೆ ಉದ್ದು ಕಡಲೆಬೇಳೆ ಪಾಡಿಯೆ ಪಾಡಿಯೆ ಬೊಕ್ಕ ಜೀರಿಗೆ ಪಾಡಿಯೆ ಸಾಸ್ಮಿ ಪಾಡಿಯೆ ಕಂತರ ಬಲ್ಲಿ ಸಾಸ್ಮಿ ಕೈಕ್ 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 ಲೇಟ್ ಬನ್ನಿ ಲಾಯ್ ಫ್ರೈ ಆವೊಡು ಸಾಸ್ಮಿ ಲಾಯ್ ಪೊಡಿ ಆವೊಡು ಕಾಯಿ ಮುಂಚಿ ಒಂಜಿ ರಡ್ಡ್ ಪಾಡ್ದ ತಿಂತಿನ ಖಾರ ಹೆಚ್ಚು ಬೊಕ್ಚಿಂದು ನೀರುಳ್ಳಿ ನೀರುಳ್ಳಿ ದಾಲ ಕಾತೊಂಜಿ ಪೊಡಿ ಆವೊಂಡ ದಾಲ ಇಜ್ಜಿ ಚೂರು ಮಂಜಲ್ ಪಾಡ್ದೆ ಒಂಜಿ ಚಿಟಿಕೆ ಪಾಡ್ದ್ ರುಚಿಗೆ ತಕ್ಕ ಉಪ್ಪುಲ ಬೋಡು ರುಚಿಗೆ ತಕ್ಕ ಉಪ್ಪು ತೋಜೊಂಜಿ ರುಚಿಗೆ ತಕ್ಕ ಉಪ್ಪು ಚೂರು ಚೂರು ಒಂಚೂರು ಚಿಟಿಕೆ ಮಂಜೋಲಿ ಯಾವು ಚೂರು ಪಂಡ ಚೂರು ಹೆಚ್ಚಿ ದಾಲಿಚ್ಚಿ ಲೈಟ್ ಫ್ರೈ ಮಲ್ಪುಗ ಇಂದು ಸಕ್ಕರೆ ಎಲ್ಲ ಪಾಡುಗ ಸಕ್ಕರೆ ರುಚಿಕ್ಕಿಂದಿದ್ದವು ಹೆಚ್ಚು ಪಾಡ್ದಿದ್ದಾನೆ ಚೂರು ಒಂಜಿ ಒಂಜಿ ಕಿನ್ನ ಚಮಚ ರಡ್ಡು ಚಮಚ ಪಾಡ್ದೆ ಸ್ಪೂನು ರಡ್ಡು ಸ್ಪೂನ್ ಪಾಡ್ದೆ ಮಲ್ಪುನ ಉಪ್ಪಿಟ್ಟು ಮಸ್ತ್ ಟೇಸ್ಟ್ ಇಪ್ಪುಂಡು ಟೊಮೆಟೊ ಅವು ಮತ್ತು ಯಾನ್ ಈನೆಲ್ಲ ಪಾಡುಜಿ ಸಿಂಪಲ್ ಟೇಸ್ಟಿ ಆದಿಪ್ಪೊಡು ಅವು ಎಂಕ್ ಇಷ್ಟ ಲಾಯ್ಕ್ ಫ್ರೈ ಆವೊಡು ಲಾಯ್ಕ್ ಫ್ರೈ ಆವೊಂದು ಇಜ್ಜಿ ಆಂಡಲ ಎಂಕ್ ಒಂತೆ ಫ್ರೈ ಆವೊಡು ಜೋಕುಲೆಗ್ ಲಾಯ್ಕ್ ಆಪುಂಡು ಫ್ರೈ ಉಪ್ಪಿಟ್ಟು ಹೆಚ್ಚು ಫ್ರೈ ಆಪುಜಿ ನೀರುಳ್ಳಿ ಒಂಜಿ ತುಳುನಾಡು ಐಕ್ ಅಂದೆ ತೊಂಜ ಅಂದೆ ತೊಂಜ ನೀರುನ್ ಪಾಡ್ದೆ ನೀರು ಪಾಡಿಯ ನೀರು ಲಾಯ್ ಕೊದ್ದಿಯೋಡು ಬಾಯಿ ಮುಚ್ಚಿ ದೀಯೆ ಬಾಯಿ ಮುಚ್ಚಿ ದೀದು ತುಲೆ ಕೊದ್ದಿಯೊಂದು ಬತ್ತುಂಡು ಲಾಯ್ಕ್ ಕೊದ್ದಿಂಡು ಕೊದ್ದಿದಾಯ್ ಬೊಕ್ಕ ಎಂಗ ಮೆಲ್ಲ ಸ್ಲೋಟ್ ದೀಪಯಾನು ಎಂಕ್ ವೀಡಿಯೋ ಮಲ್ಪುನಗುಲು ಏರ್ಲ ಇಜ್ಜಿ ಅಂಚಾದ್ ಅವೇನೆ ಅನಿತ ಪಾಂಡಗನೆ ಕಲಡೌನ್ ದಿಪ್ಪೊಡು ಎಂಕ್ ಆಪುಜಿ ಎಂಚ ಪಾಡ್ದು ಪಾಡ್ದು ಕಲಡೌನ್ ದಿಪ್ಪೊಡು ಯಾನ್ ವೀಡಿಯೋ ಮಲ್ತೊಂದುಲ್ಲ ಯಾನ್ ರಪ್ಪಣೆ ಪಾಡುವೆ ರವೆ ರವೆ ಪಾಡ್ದು ಬೇಗ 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 ಮಲ್ಪುವೆ ಸ್ಲೋಟ್ ದೀದಿತ್ತೆ ಅಂಚಾದ್ ಇತ್ತೆ ಲಾಯ್ ಕಲಡೊಲಿ ಅಂದ್ ಯಾನ್ ಕಲಡದ ಸೋಟ್ ಮಲ್ತುದು ಇಂದವರ ಬಲ್ಯತ್ತಿ ಗಟ್ಟಿ ಆಪುಂಡು ಬೇಗ ಗಟ್ಟಿ ಆವೊಂದು ಬರ್ತುಂಡು ಯಾನ್ ನೀರ್ ದೆತ್ತೊನ್ನೆ ಕರೆಕ್ಟ್ ಆಂಡ್ ನಮ್ಮ ಯಾಪೊಗ್ಲ ಗಟ್ಟಿ ಕಟ್ಟರ ಬಲ್ಲಿ ಉಂದು ತುಂಡು ತುಂಡು ಆವರ ಬಲ್ಲಿ ಗಟ್ಟಿ ಕಟ್ಟುಂಡ ರುಚಿ ಆವುಜಿ ಅಲ್ಲ ತಿಕ್ಕುಂಡ ನಮ್ಮನ ಸಜ್ಜಿಗೆ ಏಪೊಗ್ಲ ಉದುರು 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 ಎಂಕತ್ತೆ ಎಂಕ್ ಒಂಥರ ಉಂದು ಆದಿಪ್ಪೊಡು ನಾನು ಸ್ಲೋ ಮೀಡಿಯಮ್ ಉಡ್ದಿದ್ದೆ ಬೇಗದೆ ಮಸ್ತ್ ಮಲ್ಲ ಉಂಡು ಅವು ಗ್ಯಾಸ್ ಭಾರಿ ಮಲ್ಲ ಆಯ್ತಾ ಮೀಡಿಯಮ್ ಉಡ್ದಿದ್ದೆ ರಪ್ಪ ಬೇಯ್ಬುಂಡು ಬೇಯ್ಬುಂಡು ಉಂದು ರಪ್ಪ ನಿಗುಲು ಒಂಜಿ ಕಪ್ಪು ರವೆ ಕಾಂಡ ಮೂಜರೆ ಕಪ್ಪು ಒಂದು ನೀರು ಪಾಡಿ ಅಡ್ಡಾಡು ಯಾನ್ ರಡ್ಡು ಕಪ್ಪು ರವೆ ದೀಪೊನ್ನೆ ಲೆಕ್ಕಡಿ ಯಾನ್ 7 ಕಪ್ ನೀರು ಪಾಡಿದೆ ಅಂತೆ ಮಸ್ತ್ ಗಟ್ಟಿ ಅವರ ಬಲ್ಲಿ ಅವು ಅಡಿಗೆ ಗಟ್ಟಿ ಆಪುಂಡು ನೆಪ್ಪೆರ ನಿಂಗೆ ಮಸ್ತ್ ಆಂಡ್ ರವೆ ಮಸ್ತ್ ರವೆ ಮಲ್ತೆ ಯಾನ್ ನೆತ್ತಿರ ನಿಂಗೆ ಜೋಕುಲು ಪೂರ ತಿಂಡ್ರೆ ಉಂಡು ಅತನ್ ಮಲ್ತೀನಿ ಯಾನ್ ಕಮ್ಮಿ ಆರ ಬಲ್ಲಿಂದು ಉಂದೇನು ಯಾನ್ ಇತ್ತೆ ತುಲೆ ಈತ್ ಗಟ್ಟಿ ಉಂಡು ತುಲೆ ಈತ್ ಗಟ್ಟಿ ಉಂಡು ಈತ್ ಗಟ್ಟಿ ಪುಂಡಂದನೆ ಯಾನ್ ಐಕ್ ಬಾಯಿ ಮುಚ್ಚಿದು ಒಂತೆ ಐತ ಉಂದೇಟ್ ಗ್ಯಾಸ್ ಬಂದ್ ಮಲ್ತದು ಗ್ಯಾಸ್ ಬಂದ್ ಮಲ್ದೆ ತುಲೆ ಗ್ಯಾಸ್ ಬಂದ್ ಮಲ್ತದು ಯಾನ್ ಬೇಯ್ಯರ ಉಡುಪೆ ಆತೆಡೆ ಅವು ಬೇಯ್ಯಾಡು ಗ್ಯಾಸ್ ಬಂದ್ ಮಲ್ಪೆ ಅವು ಅಡಿಗೆ ಲಾಯ್ಕ್ ಇಂದೆಟ್ ಇಂದಾಪುಂಡು ಬೇಯ್ಪುಂಡು ಐದು ಬೊಕ್ಕ ತುಲೆ ಎನ್ನ ಉಪ್ಪಿಟ್ಟು ರೆಡಿ ಆಂಡ್ ತುಲೆ ಭಾರಿ ಸೋಕ ಬೇಯ್ತುಂಡು ಉಪ್ಪಿಟ್ಟು ಎಂಕ್ ನೀರು ನೀರು ಬಂತೆ ಬೋಡು ಎಂಕ್ ಗಟ್ಟಿ ಬೊಕ್ಕ ಗಟ್ಟಿ ಆಪುಂಡು ಅವತ್ತು ಗಟ್ಟಿ ಎಂಕ್ ಹಿಂದ ರುಚಿ ಆಪುಜಿ ನೀರು ನೀರು ಇತ್ತು ನೆನ ಜೋಕುಲ ಸೋಕು ತಿನ್ಪ ಮಸ್ತ್ ನೀರಿಜ್ಜಿ ಅವು ನನ್ನ ಎಂಕುಲು ತಿನ್ನಗೆ ಎಡ್ಮ ಉಂಟೆ ಏಲಾರೆ ಅಂಡ್ ಎಂಕುಲು ತಿನ್ನ ಎಡ್ಮ ಅಂಟೆ ಆಪುಂಡು ಅದಕ್ಕೆ ಸರಿ ಆಪುಂಡು ರೆಸಿಪಿ ತೀಯರತೆನ್ನ ಉಪ್ಪಿಟ್ಟು ಮಲ್ಪುನ ಸಿಂಪಲ್ದ ಹೋಟೆಲ್ ಕಣ್ಣೆ ಆಪುಂಡು ತಿನಾರ ತಿಂದು ಮಲ್ತು ತುಲೆ ನಿಗುಲ್ಲವರ ಟ್ರೈ ಮಲ್ಪಲೆ ಎಣ್ಣೆ ಕೊತ್ತಂಬರಿ ಸೊಪ್ಪು ಪಾಡುಡಿತ್ತಂಡು ಎನ್ನಡ ಕೊಣದೆ ಅವು ಕೊಣದಿನ ಅಡಿಗೆ ಉಂದಾತಂಡು ಎಡ್ಡೆ ತುಜ್ಜಿ ಕೊಣದಿನ ಮುರಾಣಿ ಕೊಣ ತಿತ್ತೆ ಅವು ಹಾಲಾತಂಡು ಇನ್ನು ಉಪ್ಪಿಟ್ಟು ರೆಡಿ ಆಂಡು ಎಣ್ಣೆ ಉಪ್ಪಿಟ್ಟು ಪ್ಲೇಟ್ ಪಾಡಿಯೆ ತಿನಾರ ಹಲೋ ಫ್ರೆಂಡ್ಸ್ ಎನ್ನ ಉಪ್ಪಿಟ್ಟು ನಿಗುಲು ತುಯ್ಯರ ತಾಯಾನ್ ಮಲ್ದಿನ ಉಪ್ಪಿಟ್ಟು ಎಂಚ ಆನಂದದ ಎಂಚ ಮಲ್ದೇನು ಪಂಡುದು ಗೊತ್ತಂಡದೆ ನಿಗ್ಲೆಗಿತ್ತೆ ಕತ್ತಲೆ ಮುಳ್ಳು 7 ಗಂಟೆ ಅಂಡಲ ಕತ್ತಲೆ ಮುಳ್ಳು అందులో 7 ಗಂಟೆ ಅಂಡಲ ಕತ್ತಲೆನೆ ತೋಜುಡು 7 ಗಂಟೆ ಆಯ್ತು 7 6 ಆಂಡ್ 7 6 ಅಂಡಲ ಕತ್ತಲೆನೆ ತೋಜುಡು ಎನ್ನ ಉಪ್ಪಿಟ್ಟ ರೆಸಿಪಿ ತುಯ್ಯರತ್ತೆ ನಿಗ್ಲೆಗಿಲ ಅಂಚೆನೆ ಮಲ್ಪೊಡು ಇತ್ತಿನ ಮಲ್ತ್ ತಿನ್ನುವೆ ಅಂಚೆನೆ ಎನ್ನ ಒಂಜಿ ವೀಡಿಯೋಗು ಸಪೋರ್ಟ್ ಕೊರ್ಲೆ ಶೇರ್ ಮಲ್ಪಲೆ ಮಾತೆರೆಗ್ಲ ನನ್ನಲ್ಲ ಒಂತೆ ವೀಡಿಯೋ ಮಲ್ತ್ ಪಾಡ್ನ ಅಂಚ ಟ್ರೈ ಮಲ್ಪುವೆ ಇನಿ ತುಲೆ ಎಂಕಲ್ಲ ಉಂಡು ತುಲೆ ಇಂಗ ಎನ್ನ ಇಡು ಪೂ ಆತುಂಡು ತುಲೆ ಇನಿ ಪೂ ಆತುಂಡು ಇನಿ ಪೂ ಆತುಂಡು ಎನ್ನ ಎನ್ನ ತುಳಸಿದ ತುಳಸಿದ ಎನ್ನ ಜ್ಯೂಸ್ ಉಂಡು ಎನ್ನ ಪೂ ತೋಜವೆ ತುಲೆ ಎನ್ನ ಪೂ ತೋಜವೆ ಪೂ ತುಲೆ ಪೂ ಪೂ ಮಸ್ತ್ ಆವೊಂದಿತ್ತುಂಡು ಮಸ್ತ್ ಆವೊಂದಿತ್ತುಂಡು ಪೂ ಅಂಡ ಒಂತೆ ಕಮ್ಮಿ ಆವೊಂದು ಬತ್ತುಂಡು ಪೂ ಮಸ್ತ್ ಪಂಡ ಮಸ್ತ್ ಆವೊಂದಿತ್ತುಂಡು ಪೂ ಸುಮಾರು ಆಂಡ್ ಈ ಸರ್ತಿ ಬಾರಿ ಖುಷಿ ಎಂಕ್ ಪೂ ಒಂಜಿ ಬಾರಿ ಲಾಯ್ಕ್ ಆವೊಂದುಂಡತ ಅಂದ್ ಇತ್ತೆ ಕಮ್ಮಿ ಆನ್ ಬತ್ತುಂಡು ಈತ ಕೂಡ ಕಟ್ ಮನ್ಪುಡು ಅವೇನು ಕೂಡ ಆಪುಂಡು ಕಾಕಡದ ಅವೇನು ಊರುಡ್ದು ಕೊನದಿನಿ ಊರುಡ್ದು ಕೊನತ್ತದು ನನ್ನಿ ತುಕ ಆಪುಂಡು ತುಕ ಅಂದ್ ಒರ ತುಂಬ ಪುಳಿದು ಪೂಂಡು ಐಕ್ ಪೂ ಆಯ್ಜಿ ಬೊಕ್ಕ ಕಟ್ ಮಲ್ತೆ ಬೊಕ್ಕ ಅಗ್ಲೆಡ ಕೇಂಡೆ ನರ್ಸರಿದ ಅಗ್ಲೆಡ ಕೇಂಡೆ ನರ್ಸರಿ ಅಗುಲ್ ಮಂಡೇರು ಈರ್ ಕಟ್ ಮಲ್ಪುಲೆ ಅದಗ ನೀರಿನ ಪೂ ಸರಿ ಬರ್ಪುಂಡು ಮಂಡೇರು ಐಕೆ ಅನಿತೆ ಕಟ್ ಮಲ್ಪುನು ಕಟ್ ಮಲ್ದಿನ ಪೂ ಆಪುಂಡು ದಾಸವಲ್ಲ ಲಂಚೆನೆ ಯಾಪಲ ಕಟ್ ಮಲ್ಪೆ ಪೂ ಆಯಿ ಕೂಡಲೇ ಕಟ್ ಮಲ್ಪೊಡ್ಗೆ ಕಟ್ ಮಲ್ತಂಡ ಪೂ ಒಂದೇ ಪುಣ್ಗೆ ಅಂತ ಏನ್ ಯಾಪಲ ಕಟ್ ಮಲ್ತದ ಪೂ ಮಲ್ತೆ ಆವು ಅಂಚೆನ ಫ್ರೆಂಡ್ಸ್ ನಿಗ್ಲೆ ನಾನೊಂಜಿ ವಿಡಿಯೋ ತಿಕ್ಕುವೇನು ವಾಚ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಶೇರ್ ಮಲ್ಪಲೆ ಒಂಜಿ ಲೈಕ್ ಅಂತೂ ಕೊರ್ಲೇನಿ ಕಮೆಂಟ್ ಮಲ್ಪಲೆ ಬ್ಯಾಡ್ ಕಮೆಂಟ್ ಮಲ್ಪೊಚ್ಚಿ ಎಡ್ಡೆ ಕಮೆಂಟ್ ಮಲ್ಪಲೆ. Thank you so much watching.